ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ವಿಡಿಯೋದ ಸ್ಟಾರ್ಟಿಂಗ್ಗೆ ಒಂಜಿ ಎಣ್ಣೆದ ಬಾಟಲ್ ತೊಗೊಂದುಲ್ಲರು ಒಂದು ಎಣ್ಣೆ ಅನ್ಪಂಡ ಪ್ಯಾರಾಚೂಟ್ ದಕ್ಕಲ್ನ ಅಡ್ವಾನ್ಸ್ಡ್ ಆಯುರ್ವೇದಿಕ್ ಕೊಕೊನೆಟ್ ಹೇರ್ ಆಯಿಲ್ ಒಂದು ಈ ಬಾಟಲ್ನ ಯಾನ್ ಈ ಸಲ ಕನತಿದೆ. ಫಸ್ಟ್ ಟೈಮ್ ದಲ್ಲ ಕನದಿನತ್ತು ಒಂಜಿ 2-3 ಸಲ ಕನತಿದೆ. ಸೊ ಯಾನ್ ಈ ಹೇರ್ ಆಯಿಲ್ ಯೂಸ್ ಮಾಡ್ತಿದ್ದೆ. ಸೊ ನೇತ ರಿಸಲ್ಟ್ ಒಂಜಿ ಚೂರ ಅಂಡಲ್ಲ ಎಂಕದಾದ ಎಕ್ಸ್ಪೀರಿಯನ್ಸ್ ಆತಂಡು ಅವನಿಕಲ್ ನೋಟು ಶೇರ್ ಮಲ್ತಿದ್ದೇನೆ. ಹಿಂಗೆ ಸಮಾಧಾನನೇ ಇಜ್ಜಿ ಐಗೋಸ್ಕರ ಅಂದರೆ ಸ್ಪೆಷಲಿ ಮಲ್ತಿದ್ದೀನೋ ವಿಡಿಯೋ ಒಂದು. ಸೊ ಕಂಪನಿ ದಕ್ಕಲು ಈ ಪ್ರಾಡಕ್ಟ್ ಬಗ್ಗೆ ದಾದ ಪನ್ಪೇರ್ ಪಂಡ ಆಯ್ತು ಕೆಲವೊಂಜಿ ಪನ್ಪೆ ಸ್ಕ್ಯಾಲ್ಪ್ ಇರಿಟೇಷನ್ ಕಡಿಮೆ ಆಪುಂಡು, ಹೇರ್ ಸಾಫ್ಟ್ ಆಪುಂಡು, ನಿಖಿಲ ಸ್ಕ್ಯಾಲ್ಪ್ ಹೆಲ್ದಿ ಆಪುಂಡು, ಬ್ಲಡ್ ಫ್ಲೋ ಇನ್ಕ್ರೀಸ್ ಆಪುಂಡು, ಬೊಕ ಹೆಡೇಕ್ ಇತ್ತುಂಡ ರಿಲೀಫ್ ಆಪುಂಡು ಅಂದು ಇಂಚ ಪೂರ ಪಂತೇರು. ಸೊ ಸ್ಕ್ಯಾಲ್ಪ್ ಇರಿಟೇಷನ್ ಕಡಿಮೆ ಆಪುಂಡು ಅನ್ಕೆಂಡ ಖಂಡಿತ ಕಡಿಮೆ ಆಪುಂಡು, ಕಿರ್ಮುನ ಪೂರ ಇತ್ತಂಡ ಕಡಿಮೆ ಆಪುಂಡು, ಹೇರ್ ಸಾಫ್ಟ್ ಖಂಡಿತವಾದ್ಲ ಆಪುಂಡು, ನಿಖಲ್ನ ಸ್ಕ್ಯಾಲ್ಪ್ ಹೆಲ್ದಿ ಅಂತ ಫೀಲ್ ಆಪುಂಡು, ಬೊಕ್ಕ ಬ್ಲಡ್ ಫ್ಲೋ ಒವೇ ಎಣ್ಣೆ ಪಾಡ್ದು ನಮ್ಮ ಒಂಚೂರು ಮಸಾಜ್ ಮಲ್ತಂಡ ಖಂಡಿತ ಬ್ಲಡ್ ಫ್ಲೋ ಆಪುಂಡು ಉಂದುಲ ಐಕ್ ಹೆಲ್ಪ್ ಮಲ್ಪುಂಡು, ಬೊಕ್ಕ ಹೆಡ್ಡೇಕ್ ಏತು ಮಟ್ಟಗೆ ನಿಖಲಿಗೆ ರಿಲೀಫ್ ಮಲ್ಪುಂಡು ಅಂತ ಗೊತ್ತುಜಿ ಎಂಕದಾಲ ಎಕ್ಸ್ಪೀರಿಯನ್ಸ್ ಆತುಜಿ. ಎಪ್ಪಣಲ ತರೆ ಬೇನೆ ಪನ್ನಾಗ ಒರ ಪಾಡ್ದು ತೂವೋಡು ಅಪ್ಪಗೆ ನಿಕಲೆಗ್ ಪನೋಲಿ ಹೆಡೇಕ್ದ ಬಗ್ಗೆ ಎಂಕ್ ಆತು ಗೊತ್ತುಜಿ. ಬೊಕ್ಕ ಎನ್ನ ಕೆಲವೊಂದು ಎಕ್ಸ್ಪೀರಿಯನ್ಸ್ ಪನ್ಪು ನಿಕಲ್ಡ ಹೇರ್ ಫಾಲ್ ಕಡಿಮೆ ಆಪುಂಡು ನೇಟ್ ಡ್ಯಾಂಡ್ರಫ್ ಪ್ರಾಬ್ಲಮ್ ಒಂತೆ ಕಡಿಮೆ ಆವು ಎಂಕ್ ಡ್ಯಾಂಡ್ರಫ್ ಇಜ್ಜಿ. ಬಟ್ ಐ ಥಿಂಕ್ ಒಂದು ಪ್ರಾಡಕ್ಟ್ ನಿಕಲ್ ಒಂದು ಹೇರ್ ಆಯಿಲ್ ನಿಕಲಿಗೆ ಡ್ಯಾಂಡ್ರಫಿಗೆ ಒಂಚೂರು ಹೆಲ್ಪ್ ಮಲ್ಪುನು ಅಂದ್ರೆ ಸ್ಪ್ಲಿಟ್ ಎಂಡ್ಸ್ ಆತು ಕನ್ಫರ್ಮ್ ಇಜ್ಜಿ. ಬಟ್ ನಿಕಲ್ನ ಹೇರ್ ರಫ್ ಇತ್ತಂಡ ಬೊಕ್ಕ ಡ್ರೈ ಇತ್ತಂಡ ಒಂದೊಂಚೂರು ಹೆಲ್ಪ್ ಮಲ್ಪುಂಡು ಸಾಫ್ಟ್ ಆವರೆ. ಬೊಕ್ಕ ನಿಕಲ್ನ ಹೇರ್ ಗ್ರೋತ್ ಸ್ಲೋ ಇತ್ತಂಡ ಒಂಚೂರು ಹೆಲ್ಪ್ ಮಲ್ಪುಂಡು ಅಂಚನೆ ಹೇರ್ ಬ್ರೇಕೇಜ್ಗ್ಲ ಹೆಲ್ಪ್ ಮಲ್ಪುಂಡು. ಸೊ ಬೊಕ್ಕ ಐ ಫೀಲ್ ಲೈಕ್ ಎಂಕ್ ಫೀಲ್ ಆಪುಂಡು ಈ ಹೇರ್ ಆಯಿಲ್ನು ಅಂತ ಕ್ಯಾಸ್ಟರ್ ಆಯಿಲ್ ದೊಟ್ಟು ಮಿಕ್ಸ್ ಮಲ್ತು ಪಾಂಡ ನಾನೆಲ್ಲ ಬೆಸ್ಟ್ ಆಯ್ನ ರಿಸಲ್ಟ್ ತಿಕ್ಕುಂಡು. ಬೆಸ್ಟ್ ರಿಸಲ್ಟ್ಗೆ ನಮ್ಮ ಅಟ್ಲೀಸ್ಟ್ ವಾರಗೊಂಜಿ 3 ಸಲ ಈ ಎಣ್ಣೆನ ತರೆಕ್ ಪಾಡ್ದು ಶಾಂಪೂ ಮಲ್ತುನ ನಿಕಲಿಗೆ ಬೆಸ್ಟ್ ರಿಸಲ್ಟ್ ತಿಕ್ಕುಂಡು ವಾರಕ್ಕೆ 3 ಸಲ ಅವೇ. ಬೊಕ್ಕ ಈ ಹೇರ್ ಆಯಿಲ್ದ ಸ್ಮೆಲ್ದ ಬಗ್ಗೆ ಏನಂಡ ಇಟ್ಸ್ ಗುಡ್ ಆ್ಯಕ್ಚುಲಿ, ಬಟ್ ಒಂತೆ ಸ್ಟ್ರಾಂಗ್ ಅದೇ ಉಂಟು. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ ದಾದ ಪಂಡ ಮೀದಿತ್ತೆ ಆಯ್ನಿ ಕತ್ತಲೆ ಆಯ್ತನಲ್ಲ ಟೈಮ್ 6:30 ಆತನ ಟೈಮ್. ದೀಪ ಪೂರ ಪತ್ತಾಯ್ನಿ ತನೇಶ್ ಅವೇ ಆಯ್ಗೆ ಅನ್ ಮಿಯರೆ ಪೂನಾಗನೆ ಬಂದಿದ್ದೆ ತನೇಶ್ ದೀಪ ಪೂರ ಪತ್ತಾವು ಅಂದ ಆಯ್ ಪೂರ ದೀಪ ಶೋ ಕುಡ್ದಿದ್ದು ಸಾಂಬ್ರಾಣಿದ ಪುಗೆ ಐತೆಲ್ಲ ಕೊಂದುಂಡು ಸಾಂಬ್ರಾಣಿ ಪಾಡ್ದೆ ಅವು ಸಾಂಬ್ರಾಣಿ ಉಂಡತ್ತೆ ಇಡೀ ಇಲ್ಲಡು ಪುಗೆ ಜಿಂಜನಾಗ ತರೆಬೇನೆ ಹಾಪುಂಡು ಒಂಜಿ ಥರ ಇರಿಟೇಷನ್ ಮೂಗು ಪೂರ ಹಾಪುಂಡು ಆಂಡಲ ಸಾಂಬ್ರಾಣಿದ ಪುಗೆ ಇಡ್ಡೆ ಉಮಿಲಿಗ್ಲ ಇಡ್ಡೆ ಒಕ್ಕ ಇಲ್ಲಾಗ್ಲೇ ಇಟ್ಟೆ. ಸೊ ಆಯ್ ದೀಪ ಪತ್ತಾಣೆ ಆ್ಯಂಡ್ ಖಾಲಿ ಊದ್ಬತ್ತಿ ಪತ್ತವೆ ಆಯ್ ಇಡೀ ಊದ್ಬತ್ತಿ ಸಾಂಬ್ರಾಣಿ ಪೂರ ಪತ್ತಾದ ಇಡೀ ಇಲ್ಲಿ ಪುಗೆ ಮಲ್ತು ಬಿಟ್ವೆ ಮತ್ತು ಲಕ್ಕದುಂಡು ಒಂಚೂರು ಆಲ್ರೆಡಿ ಪುಗೆ ಜಿಂಜಿದುಂಡು ಲೈಟ್ ಅದು ಬೊಕ್ಕ ಸಾಂಬ್ರಾಣಿದ ಸ್ಮೆಲ್ ಇಡೀ ಇಲ್ಲಿ ಬರೋದುಂಡು ಇತ್ತೆ ದಾದ ಪಂಡ ಒಂಚೂರು ಚಿಲ್ಲರೆ ಇತ್ತು ಮೂಲು ಆ ಚಿಲ್ಲರೆನ ಪತ್ತೊಂದು ಒಂದು ಚಿಲ್ಲರೆ ಏರ್ನಮ್ಮ ಕೆಂಡೆ ಎನ್ನ ಪಂಡೆ ಯಾನೊಂಜಿ ದಾದಣ್ಣಲ್ಲ ಕನಪೆ ದಾದ ಪಂಡ ಪೆನ್ ಕನರೆ ಪೋತಿನಾತೆ ಬೇತೆ ದಾಲತ್ತು ಖಾಲಿ ಆತನ್ಗೆ ಆಯ್ನ ಇಂಕ್ ಪೆನ್ನದ ಪೂರ ಜೆಲ್ ಪೆನ್ ಅಡ್ ಬರೆ ಪುಂಜೋಕುಲತೆ ಈ ಜೆಲ್ ಪೆನ್ ಮ್ಯಾಜಿಕ್ದ ಲೆಕ್ಕ ಖಾಲಿ ಆಪುನು ರಡ್ಡು ದಿನಲ ಬರ್ಪುಜಿ ಜಾಸ್ತಿ ಪಣ ಒಂಜಿ ವಾರ ಆತೆ ಒಂಜಿ ವಾರದ ಹೆಚ್ಚು ಅವು ಪೆನ್ನೆಲ್ಲ ಬೈದು ಜಾಯ್ ಗಡಿ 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 ಪೆನ್ ಆಯ್ನತೆ ಪೆನ್ ಕನರೆ ಪೋತೆ ಯಾನೆನ್ನೆ ಕೆನ್ನಾಗ ಚಿಲ್ಲರೆ ಕೆನ್ನಾಗ ಲೇಸ್ ಕನ ಉಡ ಪನ್ ಪೆನ್ ಅದಾದರ ಅದೇನೆ ಬಟ್ ಆಯ್ ಪೆನ್ ಕೆಂಡೆ ಬೊಕ್ಕ ಬೊಕ್ಕ ದಾಲ ಹೆಚ್ಚಿ ವಿಶೇಷ ದಾಲ ಹೆಚ್ಚಿ ಬೇತೆ ದಾಲ ನೋಟ್ಸ್ ಪೂರ ಇನ್ಕಂಪ್ಲೀಟ್ ಉಂಡ ಆಯ್ನ ಮಸ್ತ್. ಸೊ ಸ್ಲೋ ಬರೆಪೆ ಆಯ್ ಶಾಲೆಡಾವೆ ಐಗೋಸ್ಕರ ನೋಟ್ಸ್ ಪೂರ ಕಂಪ್ಲೀಟ್ ಮಲ್ಪಾರೆ ಉಂಟು. ಸೇ ಹಾಯ್ ವಾಟ್ ಈಸ್ ದಟ್ ದಾದ ಪೆನ್ ಕನತರ ಒಂದು ಜೆಲ್ ಪೆನ್ನ ಅದೇ ಇಂಕ್ ಮೀನಿಗೆ ಶಾಲೆ ಹಿಡ್ಕೊಂಡು ಬರ್ಪನ ಬರೆಪನ ಕಮ್ ಹಿಯರ್ ಕ್ಯಾಮರಾಕ್ ತೋಜು ಮಸ್ತ್ ಉಂಡು ಒಂಜಿ 10 ಪೇಜ್ ಒಂಜಿ ದಿನ ಅಣ್ಣ ಒಂಜಿ ದಿನಲ ಈ ಕಂಪ್ಲೀಟ್ ಮಲ್ತು ಬೈದು ಜಾಯ್ತು ಒಂಜಿ ರಡ್ಡು ಲೈನ್ ಆಂಡಲ್ಲ ಏನ ಪೆಂಡಿಂಗ್ ಉಪ್ಪುಂಡು ಪೆಂಡಿಂಗ್ ಇಜ್ಜದೆ ಐಲಾಗ ಬೈದುಚೆ ದೂರ ಇಜ್ಜೇರು ದೊಡ್ಡ ಮಮ್ಮಿ ಪೂರ ಟಾಟ ಬೋತೇರು ಬಾಂಬೆ ದೊಡ್ಡ ಬೈದೇರು ಆರ್ಮೋಟು ಪೂರ ಟಾಟ ಬೋತೇರು ಅವು ಪಿಲ್ಲೋ ದಾಡಿಟ್ಟುಂಡು ನಿನ್ನ ದೊಡ್ಡ ಕೊಡ್ತುನ ಪಿಲ್ಲೋ ದಾಡಿಟ್ಟುಂಡು ಎಂಕಲ್ವ ರೂಮ್ ಭಾರಿ ಖುಷಿ ಅಂಡ್ ಫಸ್ಟ್ ಡೇ ಬಾಲೆ ಇದನ್ನ ಕಂಪ್ಲೀಟ್ ಮಾಡು ಮಗ, ಮತ್ತೆ ಎಲ್ಲಿ ಬೇಕಾದರೂ ಹೋಗು ಎಂತ ಬೇಕಾದರೂ ತಿನ್ನು ಆಯ್ತಾ. ಊರಿಕ್ಕಿಂತ ಮುಂಚೆ ಹೊರಡಬೇಡ, ಅಂಗಡಿಗೆ ಲೇಸ್ ತರಲಿಕ್ಕೆ ಬಿಸ್ಕಿಟ್ ತರಲಿಕ್ಕೆ ಎಲ್ಲ ಹೋಗಬೇಡ ಆಯ್ತಾ. ಇಲ್ಲಿ ಬಾ, ಈಚೆ ಬಾ ಅಂತೆ, ಈಚೆ ಬಾ ಅಂತೆ, ಒಮ್ಮೆ ನಿಲ್ಲಿ ಕ್ಯಾಮರಾಗೆ ಕಾಣಿಸಂತೆ. ಒಮ್ಮೆ ನಿಲ್ಲಿ. ದೊಡ್ಡ ಎಂತ ಕೊಡೋದು ನಿಂಗೆ, ದಿನಾ ಒಂದು ಕೊಡ್ತಾರಲ್ಲ ಎಂತ ಅದು, ಈಚೆ ಬಂದು ತೋರ್ಸಂತೆ ದೊಡ್ಡ ಎಂತ ಕೊಡೋದು ನಿಂದು. ಅವನಿಗೆ ಒಂದು ದೊಡ್ಡ ಇದ್ದಾರೆ ತಿಂಡಿ ತಿನ್ಲಿಕ್ಕೆ ದಿನಾ ಸಂಜೆ ಕೊಡ್ತಾರೆ ಅವರು. ನಮ್ಮದೆಲ್ಲ ಆದ ನಂತರ ಅವನ ದೊಡ್ಡಂದು ಒಂದು ಉಂಟು. ಬಾಲೆ ಗೊತ್ತಾ ಅಥವಾ ಬಾಲೆ
ಎಂಕುಲ್ ಕೊರ್ಜಿನಲ್ಲ ಆರ್ನ ಕಡೆಡ್ದು ನೆನ್ನೆ ತಿಕ್ಕದೇ ತಿಕ್ಕುಂಡ ಈಗ आता हूँ बाय बाय ಪಿದಂಡ್ ಜನ ಪಿದಂಡ್ ಬಾಲೆ ಯಾನೊಂಜಿ ನೋಟ್ಸ್ ಪತ್ತೊಂದು ಏ ಪೂರ ಎಂಕೆ ಟೆನ್ಷನ್ ಓದು ಜ್ಞಾನ ಆಯ್ನ ಗೊತ್ತಿದೆ ಡ್ಯಾಡ ಡ್ಯಾಡ ಚಾದಿ ಓಡು ಲೆಟ್ಸ್ ಕೀಪ್ ಸಮ್ ನೈಸ್ ಚಾಯ್ ಯಾನ್ ಪರ್ಪುಜಿ ಗೊತ್ತು ನತೆ ನಿಕಲಿಗೆ ಬಟ್ ಹೀ ಲವ್ಸ್ ಚಾಯ್ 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 ದಿಕ್ಕ ಚಾ ದಿಕ್ಕ ಬತ್ತಿ ಕೂಡಲೇ ಟೇಬಲ್ ಒಂಜಿ ಚಾ ತಕ್ಕ ಪಿತ್ತಂಡ ಹಾ ಖುಷಿ ಆಪುನತೆ ಓಕೆ ನಮ್ಮ ಟಾಟಾ ಪೋಯ್ ಬೇಗ ಕೋನ ನಾನು ಹೇ ಕೇನು ಜಾನಿಕು ಜಿಂಕೆ ಮಾರಿ ಅಡ್ಡ ಬರ್ಪುನು ಪೊಯ್ ಸೀದಾ ಪೊಯ್ ಬೇಗ ಪೊಯ್ ಜಿಂಕೆ ಮಾರಿ ಪಾಪ ಸರೆಂಡರ್ ಅವನುಂಡು ತಿರ್ಗರೆ ಕೊನ ಉಡ್ಡೊಚ್ಚಿ ಡಿಯರ್ ಬ್ಲೂ ಕಲರ್ದ ಪತ್ತಲೆ ಬ್ಲೂ ಕಲರ್ ಬಲ್ ಪತ್ತಲೆ ಡಿಯರ್ ಅಲ್ಲ ಪೂರ ಬತ್ತೀರು ಮಮ್ಮಿ ಆಂಟಿ ಪೂರ ಬತ್ತೀರು ಜಿಂಕೆ ಮಾರಿನಾ ವಾ ಖುಷಿ ಅಪ್ಪೋ ಅರೆ ಸರ್ಕಿಟ್ ನಾನು ಆಂಟಿ ಬರ್ಪಾರವಲ್ಲ ಈ ಬಲೆ ಲಾಗೇಜಿ ಬಲೆ ಮಮ್ಮಿ ಅವು ಪೋಪುನ ಖುಷಿಟ್ಟುಂಡು ಸರ್ಕಿಟ್ಗೆ ಕಟ್ಟಿಲೆ ಡಿಯರ್ ಓರ ಕಾತು ಒಂದುಂಡವು ಕೊರಿಯ ಆಂಟಿ ಅವು ಆಂಟಿ ಅವು ಪಿದಾಯ್ ಪೋಪುನ ಖುಷಿಟ್ಟುಂಡು ಬಲೆ ಬರ್ಪಾರ್ಡ ಬಾಯ್ ಇಲ್ಲ ಪೋಲೆ ಆಂಟಿ ಆಯ್ತು ಅವು ಗ್ರೌಂಡ್ ಪೋದ್ ಗೊಬ್ಬರೇ ಖುಷಿ ಬಾಯ್ ಬಾಯ್ ಪುಟ್ಟ ಜಾಗ್ರತೆ ಬಾಲೆ ಸೈಡ್ ಇಟ್ಪೋ ಜಾಗ್ರತೆ ಓಕೆ ಏನ್ ಪಾಡ್ವೆ ಹಾಂ ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಫ್ರೈಡೆ ಕಾಂಡೆ ಜಾಲ್ ದೆಕ್ಕದು ಫಸ್ಟ್ ಮಲ್ತಿನ ಬೇಲೆ ಬರ್ಬೇಕು ಜಾಲ್ ದೆಕ್ಕದು ಬೊಕ್ಕ ಬ್ರೇಕ್ಫಾಸ್ಟ್ ಮಲ್ತದು ಫಸ್ಟ್ ಮಲ್ತಿನ ಬೇಲೆ ದಾದ ಪಂಡ ಬ್ರೇಕ್ಫಾಸ್ಟ್ ಆಯ್ ಬೊಕ್ಕದ ಪನ್ಪುನ್ಯಾನ ಕಾರ್ದ ನೇಲ್ಸ್ ಕಟ್ ಮಾಡ್ತದ್ದು ಕಾರ್ಡ್ ಇಡೀ ಏಪಪಾಡ್ದಿನ ನೇಲ್ ಪಾಲಿಶ್ ಅರ್ಧಂಬರ್ಧ ಪೋದು ಪೂರ ನರಕ್ಕ ಆದಿತ್ತದು ಕೋಡೆ ರಾತ್ರಿ ಇನ್ನೊಂದಿದ್ದೆ ಫಸ್ಟ್ ಎಲ್ಲ ಕಾಣೆ ಲಕ್ಕದು ಪಂಡ ತಿಂಡಿ ಪೂರ ಆದಿ ನಾನು ಫಸ್ಟ್ ಕಾರ್ ಪೂರ ಕ್ಲೀನ್ ಮಾಡ್ಕೊಡು ನೇಲ್ ಪಾಲಿಶ್ ಪಾಡೋದು ಅಂತ ತುಳಿ ರಿಮೂವ್ ಮಾಡಿದೆ ಕಾಟನ್ ಅದು ರೆಡ್ ಕಲರ್ದು ಅದನ್ನು ಪಾಡ್ದಿತ್ತೆ ಆ್ಯಂಡ್ ಇತ್ತೆ ಒಂದು ನಿಕ್ಕಲಿಗೆ ರೆಡ್ಡೇ ತೋಜು ಬಟ್ ಆ್ಯಕ್ಚುಲಿ ಒಂಚೂರು ಪಿಂಕ್ ಉಂಡು ಕಲರ್ ಹಿಂಗೆ ಡಾರ್ಕ್ ಕಲರ್ಸ್ ಪಂಡ ಮಸ್ತ್ ಇಷ್ಟ ಸೊ ಇತ್ತೆ ಕಾರೆ ಪಾಡ್ರೆ ಉಂಡು ಕೈಕಲ ಪಾಡ್ಗ ಅಂದುಲ್ಲೆ ಇನ್ನಿ ಬಟ್ ಪೂರ ಬೇಲೆ ಆಯ್ಬೊಕ್ಕ ಪಾಡ್ದೆ ಅಂತ ಚಿಂಡ ಇತ್ತೆ ಪಾಡ್ದು ಕುಲ್ಲಿ ಅಂಡ ಬಾಜಾ ದಿಕ್ಕನಾಗ ನೇಲ್ ಪಾಲಿಶ್ ಅರ್ಧ ಆಲ್ರೆಡಿ ಪೋದು ಪಾಡ್ಗ ಅಂದುಲ್ಲೆ ಬಟ್ ಪೂರ ಕೆಲಸ ಆಯ್ಬೊಕ್ಕ ಫಿನಿಶ್ ಆಯ್ಬೊಕ್ಕ ಪಾಡ್ಗ ಅಂದುಲ್ಲೆ ಐ ಡೋಂಟ್ ನೋ ಬಟ್ ಕಾರಿಗಂತೂ ಇತ್ತೆ ಪಾಡ್ದು ಬಿಟ್ಪೆ ಪಾಡ್ದೆ ನಾತೆಗೆ ಬೇಲೆ ಮನ್ಪನಾಗ ಕಾರ್ದ ನೇಲ್ ಪಾಲಿಶ್ ಪೂರ ನುಂಗುದು ಅಡಿಗೆ ಉಪ್ಪುಂಡು ನಾನು ಒಂದೇ ದಿನ ಉಪ್ಪುಂಡು ಒಂದು ನಾನು ಇನ್ನಿ ಪಾಡ ನಾನು ಒಂಜಾರು ತಿಂಗಳು ಮುಟ್ಟರೆ ಒಪ್ಪುಜಿ ಕಾರು ಅವು ಅಂತೆ ಪೂರ ಅವಂತೆ ದಿನ ಉಪ್ಪುಂಡು 20 ದಿನ ಬರ್ಪುಂಡು ಅವು ಆಯ್ಬೇಕು ಅರ್ಧ ಪೂರ ಪೋಯ್ಬೇಕು ದುಂಬು ನಾನು ವೀಕ್ಲಿ ಒನ್ಸ್ ಚೇಂಜ್ ಮಾಡ್ತೋದಿದ್ದೆ ಇತ್ತೆ ರೀಸೆಂಟ್ ಅದು 1 year 2 ದಿನ ಕೊಂಚೂರು ಉದಾಸೀನ ಸ್ಟಾರ್ಟ್ ಆಗ್ತದೆ ಕಾರಿಗೆ ನೇಲ್ ಪಾಲಿಶ್ ಪಾಡ್ರೂ ಉದಾಸೀನ ಆಗ್ತದೆ ಕಾಡು ಅಂಡ ಪಾಂಡ ಒಂದೇ ದಿನ ಉಪ್ಪುಂಡತೆ ಅವಳ ಉದಾಸೀನ ಸ್ಟಾರ್ಟ್ ಆಗ್ತದೆ ಮುಖ್ಯ ನೇಲ್ ಪಾಲಿಶ್ ರಿಮೂವ್ ಮಾಡ್ಕೊಂಡಾಗ ಉಂಡತೆ ಅವು ರಿಮೂವರ್ಡ್
ಕಾಟನ್ ಒಂಚೂರು ರಿಮೂವರ್ ಪಾಡ್ದು ಯಾನು ಕಾರನ್ನು ಇಂಚ ಒಚ್ಚು ಬಿಡ್ಪೆ ಕಾಟನ್ ಕಾರನ್ನು ಅವ ಪಗದಾದೆ ಗೊತ್ತು ನಮ್ಮ ಮಸ್ತ್ ಕ್ಲೀನ್ ಆಪುಡು ಕಾರ್ ಕಾಟನ್ ತೂಲೆ ನಿಕು ಟ್ರೈ ಮೋನೆಗೆ ಮಿನಿ ಪಾಡೋಚಿ ನನ್ನ ಕಾರ್ ಕ್ಲೀನ್ ಆಪುಡು ಅಂತ ನಿಕು ಮೋನೆಗ್ಲ ಪಾಡ್ದು ಮಿನಿ ರಿಮೂವರ್ ಕ್ಲೀನ್ ಮಾಡ್ತಾನೋಚಿ ಡೋಂಟ್ ಯೂಸ್ ಪನೊಂದುಲ್ಲೆ ಕಾರನ್ನು ಯಾನ ಕ್ಲೀನ್ ಮತ್ತು ಬಿಡ್ಪೆ ಪಲಕ ರಿಮೂವ್ ನೇಲ್ ಪಾಲಿಶ್ ರಿಮೂವ್ ಮಲ್ಪನಾಗ ಆ ಕಾರನ್ನ ಕಾಟನ್ ಕ್ಲೀನ್ ಮತ್ತು ಬಿಡ್ಪೆ ರಿಮೂವರ್ ಪಾಡ್ದೆ ಆ ಕಾಟನ್ ತೂಪೈತೆ ಫುಲ್ ಬ್ರೌನ್ ಆದುಬಿಟ್ಟು ಡಾರ್ಕ್ ಬ್ರೌನ್ ಆಯ್ತು ಅಂತೆ ಬ್ರೌನ್ ಲೈಟ್ ಬ್ರೌನ್ ಆದುಪುಂಡು ಕಾರ್ಡ್ ಕುರೇಪುಂಡು ನಮ್ಮ ಏತು ದೆಕ್ಕಂಡಲ್ಲ ಆಯ್ತು ಒಂದು ಚೂರು ಕುರೇಪುಂಡು ಅವ್ರು ಇನ್ನೂ ಹಿಡ್ಕೋಪುಡು ಗೊತ್ತು ಚೌ ಸ್ಕಿನ್ನಿಗೆ ಏತು ಎಡ್ಡೆ ನಾ ಹಾಳ ಆಮೇಲೆ ಗೊತ್ತು ಬಟ್ ಯಾನ್ ಯೂಸ್ ಮಾಡ್ತೀವಿ ಪಲರ್ ನೇಲ್ ಪಾಲಿಶ್ ರಿಮೂವ್ ಮಾಡ್ತಿನಾಗ ಕಾರ್ಲ ಒಂದು ಸಲ ಕ್ಲೀನ್ ಮಾಡ್ಕೊಂಡು ನಿಕ್ಕಳು ಟ್ರೈ ಮಾಡ್ತು ತೂಲೆ ಒಂಚೂರು ನಿಕ್ಕಲ್ಲ ಸ್ಕಿನ್ನಿಗೆ ಎಡ್ಡೆನ ಅತ್ತ ಅಂದಂಗೆ ಗೊತ್ತುಜಿ ಬಟ್ ಒಂದು ಚೂರು ಪಾರ್ದು ಒಣಲ್ ಒಂಜಿ ಫಿಂಗರ್ ಕ್ಲೀನ್ ಮಾಡ್ತು ತೂಲೆ ಯಾನ್ ಏಪಲ್ಲ ತೂಪೆ ಅವು ಡಿಫ್ರೆನ್ಸ್ ಒಂಜಿ ಕಾರ್ ಕ್ಲೀನ್ ಮಾಡ್ತಿದ್ದೆ ಆಯ್ತಾ ಬರೀ ನಾನು ಒಂಜಿ ಕಾರ್ ಹೆಚ್ಚು ದೀತೂನಾಗ ಮಸ್ತ್ ಡಿಫ್ರೆನ್ಸ್ ಒಂಜಿ ಕಾರ್ ಕ್ಲೀನ್ ಉಪ್ಪುಡು ಬೊಕ್ಕೊಂಜಿ ಡರ್ಟಿ ತೋಜುಡು ಮಸ್ತ್ ಸೊ ಅಂಚ ಒಂಜಿ ಎನ್ನ ಟಿಪ್ಪು ರಿಮೂವರ್ ಕಾರನ್ನು ಕಾಟನ್ಗೆ ರಿಮೂವರ್ ಪಾಡ್ದು ಅವ್ರ ಕಾರ್ ಫುಲ್ ಕ್ಲೀನ್ ಮಲ್ಪುನು ಕಾಟನ್ ಸತ್ಯ ಬ್ರೌನ್ ಆಗುಂಡು ಗೊತ್ತುನೆ ಸೊ ನಿಕಲೆ ಟ್ರೈ ಮಲ್ಪರಿತ್ತನ ನಿಕುಲ ಕಾರ್ದ ಫಿಂಗರ್ಸ್ಗೆ ಅಟ್ಲೀಸ್ಟ್ ಟ್ರೈ ಮಲ್ತು ತೂಲೆ ದಾಲ ಆಪುಜಿ ಪಂಡ ಕಾರ್ದ ಸ್ಕಿನ್ ಒಂಚೂರು ರಫೆ ದಾಲ ಆಪುಜಿ ರಿಮೂವರ್ ಯೂಸ್ ಮಲ್ತಂಡ ಕ್ಲೀನ್ ಮಲ್ಪಲೆ ಮೋನೆ ಮಿನಿ ಯೂಸ್ ಮಲ್ಪುಜಿ ಯಾನ್ ಪಂಡೆ ಅದು ಪ್ಲೀಸ್ ಡೋಂಟ್ ಡೂ ಇಟ್ ಬೊಕ್ಕ ಆತೇನಿತ್ತು ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪೆ ಫಿರದಕ್ಕೆ ಆಯ್ತು ಬೇಗ ಬೊಕ್ಕ ಫಸ್ಟ್ ಆಯ್ನ ವಿಡಿಯೋ ನೇಲ್ ಪಾಲಿಶ್ ಪಾಡ್ರೆ ಉಂಡು ಏನ ಕಾರ್ ಬ್ಯೂಟಿಫುಲ್ ಮಲ್ಪರೆ ಉಂಡು ಲಾಟ್ಸ್ ಆಫ್ ಲವ್ ಸೀಸನ್ ಮಾತೆಲ್ಲ ಟೇಕ್ ಕೇರ್ ಬಾಯ್